ಇದೆಲ್ಲ ಮುಸ್ತಫ ಇನ್ನೊಂದು ವಿಷಯ ಏನು ಗೊತ್ತುಂಟ ನಾವು ವಾಟ್ಸಪ್ಪು ಫೇಸ್ಬುಕ್ಲೆಲ್ಲ ಇದ್ರಲ್ಲೇ ವಾಟ್ಸಪ್ಪು ಫೇಸ್ಬುಕ್ ಮತ್ತೆ ಬರೀ ಪೂಜಾ ಮಾತಿರಲಿ ನಾನು ಬರೀನೇ ಕೊಂಚ ಲೈಕ್ ಕೊರ್ಪೇರು ಮಾರೆ ಅಯ್ಯೇ ಸುರೇಶ ಪೊತ್ರ ಪೋಯಿನ ಮುಸುಂಟದೆ ಒಂಜಿ ವರ ಲೈಕ್ ಕೊರ್ದು ಪಡೆ ಎಂಕ ಇತ್ತು ಪಕ್ಕ ಬಾರಿ ಬೆಚ್ಚೈತನು ಅಣ್ಣ ಇನ್ನು ಬೇಡದಾಯ ಸಾವುಗು ಪಂಡೆ ಅದೇಗೆ ಒತ್ತಿ ಫೇಸ್ಬುಕ್ ಲೈಕ್ ಕೊರಂದಿನಕ್ಕೆ ಮರ್ಡರ್ ಮಲ್ಪುನ ಆತ್ಮಲ್ಲ ಅಂಡ ಮರ್ಡರ್ ಮಲ್ತಿ ತೆಚ್ಚಿ ಮರೆಯ ಓ ಮರ್ಡ್ರ್ ಅತ್ತು ಯಾನು ಪಂಡಿನಿ ಆತು ಆ ಒಂದು ಎಲ್ಲಿ ವಿಷಯ ಮಾಡೋದು ಮರ್ಡ್ರ್ ಮಲ್ಪುಣ ಜನನೇ ಹಲೋ ಯಾ ಈತ 5 ಜನ ಅರೆಸ್ಟ್ ಆತಂಡ ಯಾರು ಓಹೋ ಪ್ರೈಮ್ ಅಕ್ಯೂಸ್ಡ್ ಆರ್ ಯು ಶೂರ್ ಓಕೆ ಓಕೆ ಐ ವಿಲ್ ಕಾಲ್ ಯು ಬ್ಯಾಕ್ ದಾದಾ ಇಲ್ಲಲ್ದ ಕವರ್ ಕೊಡ್ತಿರ್ಗೇನ ಸುರೇಶ್ ತೊಕ್ಕೊಟ್ಟು ಮರ್ಡರ್ಡ್ ಪ್ರೈಮ್ ಅಕ್ಯೂಸ್ಡ್ ಅರೆಸ್ಟೆಡ್ ಪೂರ್ಣೇಶ್ ಐ ಆಮ್ ಸಾರಿ ಇದಕ್ಕೆ ಒಂಚೂರು ಇನ್ಕನ್ವೀನಿಯನ್ಸ್ ಆಂಡ್ ನಿಕ್ಲೆ ಭಾರಿ ಸುಲಭ ಪುನತ SORRY ಸಾರಿ ಪಂಡ ನಿಕ್ಲ ಬೇಲೆ ಬಗ್ಗೆ ಎಕ್ಸ್ಕ್ಯೂಸ್ ಮೀ ಎನ್ನ ಒಂಜಿ ದಿನತ ಏತ್ ಸಂಪಾದನೆ ಪೋಣೊಂದು ಗೊತ್ತುಂಡ ನಿಕ್ಲೆ ಎಕ್ಸ್ಕ್ಯೂಸ್ ಮೀ ನಮ್ಮ ಒಂಜಿ ಒವ್ವೇ ಕೇಸ್ ಅವಾರ್ಡ್ ಮರ್ಡರ್ ಅವಾರ್ಡ್ ಥೆಫ್ಟ್ ಅವಾರ್ಡ್ ಚೀಟಿಂಗ್ ಅವಾರ್ಡ್ ಅಥವಾ ಬೇತೆ ಇಂಚಿನಲ್ ಅವಾರ್ಡ್ ಅವೇನು ಕೂಲಂಕುಷವಾದ ತನಿಖೆ ಮಲ್ತದು ನೇರ ಆರೋಪಿನ ಕೈತಲ್ ಪೋಪಿನಂಚಿನ ಬೇಲೆ ಎಂಕ್ಲೇನ ನಿಖಲು ಸಹಕಾರ ಕೊರುಪಿನ ಬೇಲೆ ಎಂಕಲ್ಲ ಕರೆಕ್ಟ್ ಅಣ್ಣ ಇಂದು ಕೂಲಂಕುಷತ್ತು ಉಂದಿ ಅನ್ನ ಅಂಕುಶೋಡ್ಬಾರ್ದು ಒಯ್ಪುನಿ ಬಲ ಉಲಾಯ್ಕುಲ್ಲು ಇದು ಎಂದಿರ್ಲ ಮುಸ್ತಫ ನಿಕ್ಕ ಆರ್ಲ ಈ ಪಣಿ ತಂದರೆ CID ಅಲ್ಲ ನಿಂದು ಚಾವು ಎಂದಿರ ಪಣಿ ಇದಾ ಅದೆಲ್ಲ ಪೋಟು ಯಾವೂರಿ ನಲ್ಲೆ ಕವನ ಇದ್ರೆ ಯಾನ್ ಎಡ್ಡೆ ಕವನ ಬರಪೆ ನಾಯನ ಮುಗಿಂಡು ಎನ್ನನ್ನು ಮುಳುಕುಲ್ಲದೆ ಎನ್ನನ್ನು ಕಡ್ಪುಡ್ದು ಪಕ್ಕ ಈ ಪೋ ಓ ಯಾನು ಒಂಜಿ ಕವನ ಬರಪೆ ಮಾರೆ ಏಕೆ ಒಂಜಿ ಲೈಕ್ ಕೊರು ಆತೆ ಒಂಜಿ ಯಾನ್ ನಿಂದ ನಟ್ಟು ಬೆದ್ದಾಳ ಬರ್ಚಿ ಈ ಮೂಲೇನಾ ಈ ಪೊಕ್ಕಾಡೆ ಮರೆ ಬಿ ವೇಸ್ಟಿಯಾ ಎಕ್ಕಾಡ್ ಬೈದೆ ಉಂತದೆ ಮೂಸರಿ ಬೂ ಕೋಪಣ್ ಮಲ್ತೆ ಹೆಂಗೆ ನಾನು ñಕ್ಕ ಮಲ್ತೆ ನಾಯನ ಮುಗಿನಿ ಈ ಮುಕ್ಕಲೆಗಿಲ್ಲ ಗೌರ್ಮೆಂಟ್ ಸಂಬಳ ಕೊರಪೇರತ್ತ ಅಕ್ಲೇ ದರ್ಪೋಡ್ಸೋರುಟು ಏರ್ಲ ಆವಡು ತನಿಖಾ ದಳ ಆವಡು ಬಹುಳ ಆವಡು ಅಕ್ಲೇನು ಸರಕಾರ ಕನೈದಿನಿ ಅಂಚಾದ ಯಾಪ್ಪಲ ನಮ ಸರಕಾರ ಕಣತಿನ ನಿಯಮಗು ಯಾಪ್ಪಲ ತರೆ ತಗ್ಗಾವೊಡೆ ಆಂಡ ವಿಷಯ ಇಂಚಿನ ಅಂದಿಕೇಂಡ ನೂದು ಅಪರಾಧಿನಕ್ಲೆ ಶಿಕ್ಷೆ ಆಯ್ಜಿಲ್ಲ ಮಲ್ಲೇಜಿ ಆಂಡ ಒಂಜಿ ನಿರಪರಾಧಿಗೆ ಶಿಕ್ಷೆ ಇರಬಲ್ಲಿ ಒಂದುವೇ ಎನ್ನ ಕೋರಿಕೆ ಅವಲ ಚಾಪ ತೊಂಬರ್ರೆ ಬಂತೆ ವಾ ಪೊಲೀಸ್ ಸ್ಟೇಷನ್ಗೆ ಪೋಂಡಲ್ಲ ವಾ ಇನ್ವೆಸ್ಟಿಗೇಷನ್ ಆಫೀಸರ್ಲ ಈ ತೆಡ್ಡೆ ಟ್ರೀಟ್ ಮಲ್ಪುಜಿರ್ ಅಂಡ್ ಈರು ಇನಿ ಸತ್ಯನೆ ಪನೋಡು ಯಾನೇರೇಕ್ ಬಾರಿ ಸೌಮ್ಯತೆಡ್ ಪಾತಿರೊಂದುಲ್ಲೆ ಸೌಜನ್ಯ ಗೊತ್ತಾಯ್ನಿ ಕನ್ನ ಚಾಟು ಈತ ರೆಸ್ಪೆಕ್ಟ್ ಕೊರ್ಪೇರು ಹೆಂಗೆ ಈತನೇಟ ಗೊತ್ತು ಜಾನ್ ಕನ್ನ ಚಾಟು ಮಂಡೆ ಸಿಗರೇಟ್ ಒಮ್ಮೆ ಒಯ್ಪುನ ಅಭ್ಯಾಸ ಜೋಡು ಅಣ್ಣ ದುಡಿತೋಣ ಗೊತ್ತಾಪು ಮೋನೆ ತಿಳಿಕೆ ಬರ್ಪುಜ ಮಾರ್ರೆ ಎಕ್ಸ್ಕ್ಯೂಸ್ ಮೀ ಕರ್ಬದ ಮೋನದೆ ಅಲ್ಲ ತಿಳ್ತಿ